ಯಾನೊಂದು ಇನ್ಸ್ಟಾಗ್ರಾಮ್ ಮಾಡೋದು ಕ್ವಶನ್ಗೆ ಏನ್ಲೆ ಯಾನೊಂದು ವ್ಲಾಗ್ ಮಲ್ಪುವೆ ದಾದಲಾವು ಪಂದೊಂಜಿ ಪಾಡ್ದಿತ್ತೆ ಕ್ವಶನ್ಗೆ ಏನೋಡು ಇನ್ನು ಆನ್ಸರ್ ಪನ್ಪಿಲ್ಲ ಕೊಪ್ಪು ಐಕೆ ಏನ ಪನ್ಪಿನಿ ಕೂಡ ವ್ಲಾಗ್ ಮಲ್ಪೇಕಂತೆ 25 ಕೇಂದಿರು ಟೋಟಲ್ ಆತೆ ಜಾಸ್ತಿ ಅಲ್ಲ ಕೇಂದ್ರ ಸೇರಿ ಇರುವ ಮುಟ್ಟ ನನ್ನ ಫ್ರೆಂಡ್ಸ್ನಾಗ ಉಳ್ಳೇರು ಏನಂದೇ ಹೆಜ್ಜಿ ಕೇನ್ವೀರಂದೇ ಹೆಜ್ಜಿ ಎಲ್ಲರಿಗಂಡೆ ನೆಂಚೊಲ್ಲರಿ ಸುದ್ದಿಜ್ಜಿ ಓಲ್ಲರ ದನಿಕುಲು ಉಲ್ಲರ ಅಥವಾ ದನಿಯತ್ತೆ ಕಿ ಪಂಪಿನ ಅಂತ ಹಾಗೆ ಅವು ಓಕೆ ಅವು ಆತು ಬೇತೆ ಕ್ವಶನ್ 4 ಕ್ವಶನ್ ಕರೆಕ್ಟ್ ಇದೆ ಇಂಚಿನ ಪೂಕಿ ಉಂಡು ವಾಸನೆ ಹೆಂಚ ಬರ್ತೀನಿ ಅವು ಒಂದು ಕ್ವಶನ್ ಮಾಡಿ ಅದಕ್ಕೆ ಏನನ್ನ ಸ್ವಲ್ಪ ನೋಡೆ ಸೈಡ್ ಹೋಗ್ತದೆ ಅನ್ನ ಐಕ್ಯ ಯಾನ ಪಾಡುದಿಲ್ಲ ಆ ಕ್ವಶನ್ಗೆ ಏನು ಕೇನಲೆ ಕೊಪ್ಪೋಡು ಅದಕ್ಕೆ ಕೊಂಚ ಆನ್ಸರ್ ಪನ್ಪಿಲ್ಲ ಕೊಪ್ಪುಡೆ ಸೈಡ್ ಪಡವು ಯಾನೇ ಅವು ಮಲ್ಪಡೊಂದು ಇತ್ತೆ ಆಡ ಅವು ವೇಸ್ಟ್ ಆಡ ಅವು ಏನು ಫ್ಲಾಪ್ ಆಡಿ ಯಾನ್ ಪೊಕ್ಕಡಿಗೆ ಏನು ಯಾನೇ ಕೆಟ್ಟಿಯೆ ಆಯ್ತು ಓಕೆ ಸೈಡ್ ಯಾನಿತ್ತೆ ಒಂದು ಆ್ಯಕ್ಚುಲಿ ವೀಡಿಯೋ ಮಲ್ಪರ ಓದ್ತಿಂದ ಅದು ಬಂದ್ರೆ ಯಾನೊಂಜಿ ಒಂಜಿ ವಾರಡು ದುಂಬು ಅಮೆಝಾನ್ ಒಂಜಿ ವಸ್ತು ಆರ್ಡರ್ ಮಾಡಿದ್ದೆ ಅವು ವಸ್ತು ಮೊರಣಿಗೆ ಬೈದು ಒಂಜಿ ವಾರಡು ದುಂಬೆ ಅದು ಯಾನಿತ್ತೆ ಯೂಸ್ ಮಾಡ್ಕೋದಿಲ್ಲ ಅಂಚಾದು ನಿಕಲಿಗೆ ಪಂಪೆ ಅವು ಏನೋ ಅವು ಆ್ಯಕ್ಚುಲಿ ನಮ್ಮ ಡ್ರಾಯಿಂಗಿಂದ ಎಲ್ಲ ಡ್ರಾಯಿಂಗಿಂದ ಪೂರ ಖಾಲಿ ಆದಿತ್ತು ವಸ್ತು ಪೂರ ಅಂಚನೆ ಡ್ರಾಯಿಂಗ್ ಎಲ್ಲ ಆರ್ಡರ್ ಬರ್ತೀನಿ ಕೆಲಸ ಉಂಟು ಅದು ಇತ್ತೆ ಮಚ್ಚಿನ ಮಲ್ಪೊಡೆ ಅಂತಂದೆ ಬಟ್ ನನ್ನ ಅಂಚ ಬುಡಿಯಲ್ಲ ಎಂಕ್ಲ ಮಲ್ಪರ ಅಂಚೆ ಇತ್ತೆ ಮಲ್ಪರ ಕುಲಿ ಒಂಜರ ತಿಂಗಳು ಮಲ್ಪಂದೆ ಇತ್ತೆ ಮಲ್ಪರೆ ಮುಟ್ಟೆ ಏನೇನೋ ಒಂದು ಮಸ್ತ್ ಟೈಮ್ ತಗೊಂಡು ಮಲ್ಪರೆ ಮಲ್ದಿದ್ದೆ ಸ್ಟಾರ್ಟ್ ಮಾಡಿದ್ದೆ ನಾನು ಟ್ರೈ ಮಾಡ್ತೇವೆ ಒಂದು ಬುಕ್ಕು ಕನ್ನಡ ಬುಕ್ಕೊಂಡಿತ್ತು ಅವು ಸೊ ಅವು ಪ್ರಾಡಕ್ಟ್ ಏನಂತ ತಗೊಂಡೆ ಅದಕ್ಕೆ ಡ್ರಾಯಿಂಗ್ ಮಾಡ್ಬೋದು ರಾತ್ರಿ ಒಂಜಿ ಮುಕ್ಕದ ಹೋಗ್ಬರ್ತೀವಿ ಜಪ್ಪುಡು ಒಂಜಿ 4 ಅರ್ಧ ಸ್ಕೆಚ್ ಆಗಿ ಜಪ್ಪುಡ್ಬೇಕೆಲ್ಲ ಕಾಣೆ ಹೆಂಗೆ 15 ಗಂಟೆಗೆ ಸ್ಕೆಚ್ ಕೊರೋಡು ಹೆಂಗೆ 15 ಗಂಟೆಗೆ ಎಲ್ಲ ಮೇಲೆ ಉಂಟು ಐತ ಉಲೈ ಯಾನೆಲ್ಲ ನಾನು ಕೂಡ ಲಕ್ಕದು ಮಲ್ತಿದ್ವಿ ಫ್ರೇಮ್ ಪಾಡ್ಪಾದು ಪ್ಯಾಕ್ ಮಾಡ್ತಿದ್ದೆ ಕೊರೋಡು ಸೊ ವಿಡಿಯೋ ಮತ್ತು ಅಂದ್ಕೊಂಡ್ರೆ ಆ್ಯಪಿಗೆ ಫುಲ್ಲು ಅಂಚದು ಆ ಪ್ರಾಡಕ್ಟ್ ಏನಂದ್ರೆ ಅಪ್ಪ ಬಂತೆ ಸಿಂಪಲ್ ಏನು ಪೊಟ್ಟು ದಾಲಜ್ಜಿ ಬಕನಿಕ್ಲು ಅಂಚಿ ಆ ಪ್ರಾಡಕ್ಟ್ ಬೇತಿ ನಲ್ಲಿ ಅನ್ನಂತೂ ನಿಕ್ಕೊಂಡು 100 ಜಾಸ್ತಿ ವ್ಯೂಸ್ ತೂಪು ಜಾರು ಕೂಡ ಆತು ಮುನ್ನೂರ್ದು ಒಳ್ಳೆ ಮಾಡ್ತಿದ್ದಲ್ಲ ಬಂದರೆ ಹೋಗಿ ಪೊಟ್ಟು ಲೆಕ್ಕನೆ ಹೋಗ್ತದೆ ತೂಪಿನ ಹೋಗ್ತೂಲೆ ತೂಪಿನಾಗಲ್ಲಿ ಏರ್ಲ ದೆತೊಂಡೋಗ್ಲಿದ್ದೀರ ಗೊತ್ತು ನಂಗೆ ದೆತೊಂಡ್ರೆ ದೆತೊಂದು ಯಾನ್ ದೆತೊಂದೆ ಬಂದು ಪನ್ ಮಲ್ಲ ಶೋ ಮಲ್ಪರೆ ಮಲ್ಪುನತ್ತು ಎಂಕಿ ಯೂಸ್ ಉಂಟು ಏಕೆ ಅಂತ ತಂದೀನಿ ನಾವು ಐಟ್ ಮಲ್ಪ ನಂದಿಕಲೆ ಗೊತ್ತಾವಲ್ಲ ನಂಜಿಂದ ವಸ್ತು ಯೂಸ್ ಮಾಡ್ತದೆ ಅನ್ನೋ ಸ್ಕೆಚ್ ಮಸ್ತ್ ಚೆನ್ನಾಗಿ ಮಲ್ತು ಗೊತ್ತೆ ಖಾಲಿ ಕೆಲವರು ಅನ್ಪೇರು ಮಿಕ್ಕದಾದ ಖರ್ಚು ಹೆಜ್ಜಿ ಅದು ಸ್ಕೆಚ್ ಮಲ್ಪ ಮಾರೆ ಆದ ಕಷ್ಟ ನೋಡಿ ಖರ್ಚುಂಡು ಅವು ಖಾಲಿ ನಮ್ಮ ಅವಳು 1ನೇ ಕ್ಲಾಸ್ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಪೆನ್ಸಿಲ್ ಬರುತ್ತೆ ಅವು ಪೆನ್ಸಿಲ್ ಮಾಡ್ಕೊಂಡು ಈಗ ಬೇತೆಲ್ಲ ಉಂಟು ಯೂಸ್ ಮಾಡ್ಬೋದು ಅವು ಪೆನ್ಸಿಲ್ ಮಾಡ್ತಾ ನೆಂಚಾಪ ನಂದಿಕಲೆ ಗೊತ್ತುಂಟು ಆಯ್ಕೆ ಓಕೆ ಸುರು ಐಕೆ ಮಾಡ್ಬೋದು ಪಕ್ಕ ನೆಕ್ ಶಿಫ್ಟ್ ಆಗ್ಬಿಡು ಜಿಮ್ಮಿಗೆ ಆಗ್ಬಿಟ್ಟು ಮಸ್ತ್ ವಸ್ತು ಉಂಟಾಯ್ತು ಕೆಲವು ಯೂಸ್ ಮಾಡ್ಕೊಂಡು ಏನಂದ್ರೆ ಅಪ್ಪ ತುಚ್ಕೋವೆ ಬೊಕ್ಕ ವೀಡಿಯೋ ಬಂದು ನೋಡ್ಬೆ ವ್ಲಾಗ್ ವೀಡಿಯೋ ಬಿಡ್ತಿಜಿ ಪೆಡ್ಲೆಕ್ಕಲ ಒಂಜಿ ವೀಡಿಯೋ ಆಗ್ಬಿಟ್ಟು ಆತೆ ಒಂದು ಏನೋ ಪ್ರಾಡಕ್ಟ್ ಅಂತ ತೂಲಿ ಬಕ್ಕೆ ಇದು ಕೂಡ ಬರ್ಪುಜಿ ಬಾಯ್ ಸಬ್ಸ್ಕ್ರೈಬ್ ನಲ್ಲ ಮಲ್ದ ಜನತೆ ಮಲ್ಪಲೆ ಬೇಗ ಹೋಗಿ ಮಲ್ಪಲೆ ಅವೊಂದು ಮಲ್ಪಲೆ ಪೂರ ಮಲ್ಪರು ಮಾರೆ ಅವೊಂದು ಮಲ್ಪ ಜರ್ನಿಗಳು ದಾದೊಂಡು ಚಿತ್ರಕ್ಕೆ ಅವ್ರು ಸಬ್ಸ್ಕ್ರೈಬ್ ಬಟನ್ ಉಂಟು ಅವನೊಂದು ಒತ್ತು ನಾನು ಮಾರೆ ಐಟ್ ಕೇಳುವೇರ ಈತ ಕಾಸು ಕೊರು ಅಂದು ತಾ ಅಲಜ್ಜಿ ಧರ್ಮದವಲ ಬರ್ಚನೆಗಳು ಕಾಸು ಕೊಟ್ಟು ನಾನು ಹೊಡೆಯಲ್ಲ ಹೋಗ್ಬಾರ ಗೊತ್ತಾ ಅಂತ ಪಡು
ಒಂದು ಏನನ್ನು ಪನ್ಬೇನೆ ತೋರಿಸ್ಬಾರ್ಬೆ ದುಂಬು ಮೊಲ್ಲ ವಿಡಿಯೋ ಮಲ್ತೆ ಕತ್ತಲೆ ಕುಂದು ಪೋಡಿಗೆ ಅಂಚೂರ ಈಗ ಅವು ದಿತ್ತ ಟೀ ಮಲ್ತೀನಿ ಅವು ಪ್ರಾಡಕ್ಟ್ ಏನಂತ ತೋರಿಸ್ಬೇಕು ತುಲೆ ಒಂದು ಬ್ಯಾಗ್ ಖಾಲಿ ಇಲ್ಲೇ ಬ್ಯಾಗ್ ಅಂದೇನು ಮಚ್ಚಿನ ತುಲೆ ಯಾವುದೊಂದು ಅಂದೇನು ಡೀಟೇಲ್ ಆದ ನೆಟೆ ಪತ್ತೊಂದು ಒಂಜಿ ಕೈ ಟೀಂಚ ಬುಡುಪ ತೋರಿಸ್ಬಾರ ಒಂಜಿ ದೀದು ತಿರುತ್ತಿಡು ತೋರಿಸ್ಬೋದು ಎಂಚ ಪಲ್ಲೆ ತುಲೆ ಪೊಯ್ ಎಂಡ ಒಂದು ಮ್ಯಾಟ್ ಎಂಡ ತಿರ್ತದ ಲಂಚ ಟೇಬಲ್ ಲಂಚ ಅಂಚಿನ ನೆಲಾಟೆ ಇದು ಅಂತಂದಿಲ್ಲ ಪ್ರಾಡಕ್ಟ್ ಬರ್ಕೊಂಡು ನಿಕ್ಕು ತೂಲೆ ರೆಡಿ 1 2 3 ಸ್ಟಾರ್ಟ್ ಒಂದು ಬಜ್ಜಿ ಮುಂದೆ ಬರ್ಕೊಂಡು 1 2 3 ಸ್ಟಾರ್ಟ್ ಅಲ್ಲ ಬತ್ತನತ್ತ ಒಂದು ನಮ್ಮ ಪ್ರಾಡಕ್ಟ್ ಆಂಜಲ್ ಬೇಡದ ಕಲ್ಲ ಆಂಜಲ್ ಬಿಯರ್ ಒಂದು ಎತ್ತಲೆ ನನ್ನ ಓಪನ್ ಮಾಡಿದ್ಜಿ ತೇನ ಓಪನ್ ಮಾಡ್ಕೋನೆ ಎತ್ತಲೆದಾದ ಬರೋ ನಮ್ಮ ತೂಕ ಸಾರಿ ಸಾರಿ ಮಲ್ದೆ ಓಪನ್ ಪಕಡೆ ಒಂದು ನಿಮಿಷ ಇಬ್ಬರು ದೀಪೆ ಕುಡಿಯೋರು ಅದಾದ ಪಂಡ ಒಂದು ಇಂಚ ಫುಲ್ ಸುತ್ತ ಜಿಪ್ ಉಂಟು ಸುತ್ತ ಜಿಪ್ ಇದ್ದ ಪಕ್ಕ ಇಂಚ ಓಪನ್ ಮಾಡ್ಕೊಂಡು ಸ್ಟೈಲ್ಡ್ ಅಪ್ಪ ಇಂಚ ಸ್ಟೈಲ್ಡ್ ಪೆನ್ಸಿಲ್ ಬರೋದು ಆಗ ಕೆಲವೊಂದು ಬುಕ್ ಕೊಡ್ತೀರಿ ಸ್ಕೆಚ್ ಅಂದರೆ ಸ್ಕೆಚ್ ಪೇಪರ್ ಅಂದರೆ ಈಗೆಲ್ಲ ಒಂಚೂರು ಪೇಜ್ ಉಂಟು ಎಂಟೆ ಕ್ವಾಲಿಟಿದ ಬುಕ್ಕು ಒಂಚೂರು ಕೆಲವು ಒಂದು ಬುಕ್ ಸಾರಿ ನೆಟ್ಟು ಪೇಜ್ ಉಂಟು ಎಡ್ಡೆ ಡ್ರಾಯಿಂಗ್ ಪುರ ಹಾಕೊಳ್ಳಿ ಬೋರಾನಾಗ ಬರೀದೀಪೆ ಕೊಂಚ ಸ್ಪಂಜ್ ಕೊಡ್ತೀರಿ ಒಂದು ಗೊತ್ತು ಜೀವಲ್ಲ ಇಂಚದ ಹಾಲು ಅವರ ಬಲ್ಲಿ ಅಂತ ಅದು ಕೊಡು ದೀಪೆ ಎರಡು ಚೀಟಿ ಕೊಡ್ತೀರಿ ಒಂದೊಂದು ಹೋಯ್ತಾನೆ ಕಂಪ್ನಿಯಿಂದ ಅಡ್ವರ್ಟೈಸ್ಮೆಂಟ್ ಕೊಡ್ಚಿ ಆವಾಗ ಒಂದು ಥ್ಯಾಂಕ್ ಯು ದಿನಕ್ಕೆ ಬಂದು ಒಂದು ನಿಕಲು ಹಚ್ಚಿ ಅವು ಆಫರ್ ಅವಾಗ ಆಫರಿಂಗ್ ಆಯ್ಬಕ್ಕ ಈತ ಪೆನ್ಸಿಲ್ ಉಂಟು ಒಂದು 2 3 4 5 6 ಪೂರ ತುಲ್ನೆಟ್ಟು 3H 4H 3B 4B 6B 8B ಅಂಚೆ ಬರೋ ಒಂದೊಂದು ಟೈಪ್ ಪೆನ್ಸಿಲ್ಸ್ ಅವು ಡ್ರಾಯಿಂಗ್ ಮಾಡ್ಬೇಕಲೆ ಮತ್ತೆ ಗೊತ್ತು ಬಂದಕಲೆ ಗಂಡ ಈಗಲೂ ಪೇತಿರ್ತುಲಿ ರಪ್ಪ ಬೇಗ ಬಂದು ಹೆಂಗೆ ಬೇಲೆ ಹಾಕ್ಬಾರುಂಟು ಅಂಚಿಂದ ಪೆನ್ಸಿಲ್ಸ್ ಪೂರ ಒಂದು ಚಾರ್ಕೋಲ್ ಪೆನ್ಸಿಲ್ಸ್ ಮೂಜಿ ಒಂದು ಗ್ರಾಫೈಟ್ ಚಾರ್ಕೋಲ್ ಮೂಜಿ ಆಯ್ಕೊಂದು ಬ್ಲೇಡ್ ಒಂದು ಸ್ಟಿಕ್ ಉಂಡೆಂತ ಗ್ರಾಫೈಟ್ದ ದಿಯರೆ ಒಂದು ಸ್ಟಡ್ಸ್ ಆಯ್ಕೊಂದು ರಬ್ಬರ್ ಒಂದೊಂದು ರಬ್ಬರ್ ಒಂದು ಎಂಚಲ ಒಂದು ಮಲ್ಕೊಲೆ ಅವೇ ಅಂಚಿಂದ ರಬ್ಬರ್ ಅವೇ ಆಯ್ತು ಪುದರ್ಬರ್ ಹೆಂಗೆ ಗೊತ್ತು ಚಿಂಕ್ ಅಂಚ ನೆನಪಿನಿ ಎಂಚಲ ಒಂದು ಮಲ್ಕೊಲೆ ಅಂಚಿಂದ ರಬ್ಬರ್ ಪುದರ್ಬರ್ ಹೆಂಗೆ ನೆನಪು ಒಂದು ಲೈಕ್ ಸ್ಯಾಂಡ್ ಪೇಪರ್ ಅವು ಸ್ಯಾಂಡ್ ಪೇಪರ್ದೇ ಕೊಡ್ತೀರ ಗೊತ್ತಿಜ್ಜಿ ಗೊತ್ತು ಅದು ಇದು ಮುಟ್ಟೆ ಯೂಸ್ ಮಾಡಿದ್ದೆ ಸ್ಯಾಂಡ್ ಪೇಪರ್ ನೆಟ್ ಕುಂದಿಲ್ಲ ಒಂದು ಅಂಚಿಂದ ಗ್ರಾಫೈಟ್ ಬ್ಲೇಡ್ ಕಂದು ಮೂರು ರೆಡ್ ಕಟ್ಟರ್ ಉಂಟು ಬೇರೆ ಬೇರೆ ಟೈಪ್ ತುಲೆ ಉಂಟು ಅವು ಕೂಡ 100 ರೂಪಾಯಿ ಬಂಗ ನೆಟ್ ಹಿಡಿದು ಒಂದು ಪೂರ ಈ ಸೆಟ್ ಇಲ್ಲ ಎಷ್ಟೊಟ್ಟಿಗೂ 4 ಬ್ರಷ್ ಕೊಡ್ತೀರಿ ಕುದಕ್ಕೆ ಮತ್ತೆ ಸ್ಕೆಚ್ದ 4 ಬ್ರಷ್ ತುಲೆ 2 ಬ್ರಷ್ ಹೋಗ್ಕೊಂಡು ಶೋಕುದು ಪೆನ್ಸಿಲ್ ಬ್ರಷ್ ಸಾರಿ 4 ಬ್ರಷ್ ಒಂದು ಫ್ರೀ ಒಂದಕ್ಕೆ ಸಪ್ರೇಟ್ ದೇತ ನನ್ನ ನೆಕ್ 300-400 ರೂಪಾಯಿ ಹೋಗ್ಕೊಂಡು ಜಸ್ಟ್ ಥಿಂಕ್ ಮಾಡಿ ನೆಕ್ಕಲ್ಲ ಸಪ್ರೇಟ್ ದೇತ ನನ್ನ ನೆಕ್ಕಲ್ಲ ರೇಟ್ ಜಾಸ್ತಿ ಇಟ್ಕೊಂಡು ನೆಕ್ಲೆ ಜಾಸ್ತಿ ಇಟ್ಕೊಂಡು ನೆಕ್ ಪೂರಕ್ಕೆ ಸಪ್ರೇಟ್ ಜಾಸ್ತಿ ಇಟ್ಕೊಂಡು ಬ್ಯಾಗ್ಗಳು ಜಾಸ್ತಿ ಇಟ್ಕೊಂಡು ಸೊ ಒಂದು ಈತೆ ಪಕ್ಕ ದಾಲಜ್ಜಿ ಪಕ್ಕ ಒಂದೇ ನಿಂಜ ಮುಚ್ಚಲಿ ಈ ಕಡೆ ಎಲ್ಲ ಬೋರ್ ಎತ್ತಂದ ತೊಟ್ಟಿರು ಮಾಡೋ ಬೋರ್ ಹಿಂಗೆ ಸೀದ ಬ್ಯಾಗ್ ಹಿಂಚು ಸ್ಟೈಲ್ಡ್ ಪತಂಬೂಲಿ ತಿರ್ಗ ಒಂದು ಬರೋ ಪತಂಬೂಲಿ ಒಂದೆನ್ನ ಪ್ರಾಡಕ್ಟ್ ಫಸ್ಟ್ದ ಹೋಗ್ಕೊಂಡು ಆಂಜಲ್ ಬಂದು ಬಿಯರ್ ಹತ್ತು ಬೇರೆ ಅವು ಎಂಚ ಬಂದ್ಬಿರ ಗೊತ್ತು ಜಂಕ್ ಕೆಲವರು ಬೇರೆ ಬಂದು ಕೆಲವರು ಬೇರೆ ಬಂದ್ಬಿರು ನೋಡ ಒಂದು ಹೂವು ಏನೋ ಬಂದ್ಬಿನಿ ಕರಡಿ ಅವೇ ಇಂಚ ಪ್ರಾಡಕ್ಟ್ ಅಡಿಮುಗಿಡು
ನಾನು ಮುಗಿಂದ ಅಜ್ಜಿ ನನ್ನ ಸಬ್ಸ್ಕ್ರೈಬ್ ಒಂಜಿ ಮಲ್ಪಂದು ನಕಲು ಬೇಗ ಬೇಗ ಮಲ್ಪಲೆ ದಾದಾ ಒಂಜಿ ಮನ್ಪಗ